ಹಾಯ್ ಫ್ರೆಂಡ್ಸ್, ಬಲ್ಲಾಲ್ಸ್ ಕ್ಯಾಬೋಸುಡೆ ಇನಿನಮ ಒಂತೆ ಎಣ್ಣೆ ಪಾಡ್ದು ಬಂಗಡದ ಕೈಪ್ ಮಲ್ಪುಗ ಮಾತಾಗಲೆಗ್ಲ ಇಷ್ಟ ಆಪುಣೊಂದು ಗಂಜಿಗಂತೂ ಸಖತ್ ಆದುಪ್ಪುಣು ಬಲೆ ಯಾನ್ ದಾದ ಮಲ್ಪೆ ಅಂದ ನಿಗಲ ತೂಲೆ ಈ ರೆಸಿಪಿ ನಿಗಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು ಇಷ್ಟ ಆಂಡ ಈ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ದು ನಿಗಲ್ ಟ್ರೈ ಮಲ್ಪೊರತೆ ಇಲ್ಲಡು ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡ ಪಂಡದು ಎಂಕ ತೆರಿಪಾರೆ ಮದ ಪೊಡ್ಚಿ ಮಸಾಲ ಕಡೆರೆಗ್ ಒಂಜಿ ಕಟ್ಟದಾತು ಕೊತ್ತಂಬರಿ ಸೊಪ್ಪು ಒಂಜಿ ಈರುಳ್ಳಿ ಒಂಜಿ ಟೊಮೆಟೊ 4-5 ಕಾಯಿ ಮುಂಚಿ 1 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ 1 ಟೇಬಲ್ ಸ್ಪೂನ್ ಜೀರ್ದರಿ 1 ಟೇಬಲ್ ಸ್ಪೂನ್ ಎಡೆ ಮುಂಚಿ 1 ಇಂಚದಾತ ಶುಂಠಿ 5 ದಾಜಿ ಬೆಳ್ಳುಳ್ಳಿ ಇರೆ ಪಾಡ್ದು ಸಣ್ಣ ಕಡೆ ಒಮ್ಮೆ ನೀರು ಪಾಡ್ದು ಜಿಯಾನ ಅಂಚನೆ ಕಡೆಯೇ ಒಂಜಿ ಬೆಚ್ಚಾತಿನ ಬಣಲೆಗ್ 1/4 ಬೌಲದಾತ್ ಸನ್ಫ್ಲವರ್ ಆಯಿಲ್ 1 ಟೇಬಲ್ ಸ್ಪೂನ್ ದಾತ್ ಸಾಸಿವೆ ಕರಿಬೇವು ರಡ್ಡ್ ಈರುಳ್ಳಿನ ಕಟ್ ಮಲ್ತದು ಎಡ್ಡೆ ಮಲ್ತು ಕಾಯಾವೆ ನೀರುಳ್ಳಿ ಕಾಯಂಡಂದಾನ ಗಯಾನ ಒಂಜಿ ಟೊಮೆಟೊ ಪಾಡಿಯೇ ತುಲೆ 1/2 ಟೇಬಲ್ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಟೊಮೆಟೊ ಸಾಫ್ಟ್ ಆವರೆಗಾದು ಉಪ್ಪು ಒಂಜಿ 2 ಮಿನಿಟ್ ಒಂದೇನು ಮೂಪುವೆ ಅವಡು ಬೊಕ್ಕ ಗ್ರೈಂಡ್ ಮಲ್ದಿನ ಮಸಾಲ ಪಾಡಿಯೇ ಮಸಾಲಗು ಪಜ್ಜಿ ವಾಸನೆ ಪೋಡಂದು ಮುಚ್ಚಳ ಮುಚ್ಚುದು 2 ಮಿನಿಟ್ ಒಂದೇನು ಬೇಯ್ಪಾಯೆ ಪಜ್ಜಿ ವಾಸನೆ ಪೋತುಂಡು ಎಣ್ಣೆ ಸೈಡ್ ಬುಡ್ತುಂಡು ಪರ್ಫೆಕ್ಟ್ ಆದ ಕುಕ್ ಆತನಂದು ಲೆಕ್ಕ ಇತ್ತ ಯಾನ ಐತ ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ಪರೆ ಮಿಕ್ಸಿನ ತುರತ್ತದು 1/2 ಗ್ಲಾಸ್ ದಾತ ನೀರು ಪಾಡಿಯೇ ಒಂಜಿ ಎಲ್ಲಿಯೇ ಮಿಕ್ಸ್ ಕೊರ್ಪೆ ಕನ್ಸಿಸ್ಟೆನ್ಸಿ ಪಂಡ ಎಂಕಲೆಗ ಮಸಾಲ ಎಂಚ ಬೋಡು ಆ ಹದಟು ನೀರು ಪಾಡ್ದು ಮಿಕ್ಸ್ ಮಲ್ಪುನಂಚಿತ್ತಿನ ಒಂಜಿ ಟೇಬಲ್ ಸ್ಪೂನ್ ದಾತು ಗರಂ ಮಸಾಲದ ಪೌಡರ್ ಪಾಡ್ದು ಒಂಜಿ ಎಲ್ಲಿಯೇ ಮಿಕ್ಸ್ ತೂಲೆ ಇತ್ತೇನೆ ಅಟಿಲ್ದ ಕೋಣೆ ಮಾತ ಘಮ ಘಮ ಅನ್ಪುಂಡು ಮಸಾಲದ ಕಮ್ಮೆನ ಬೊಕ್ಕ 4 ಕ್ಲೀನ್ ಮಲ್ತ ದೀತಿನ ಬರ್ತ ದೀತಿನ ಬಂಗಡೆನ ಪಾಡಿಯೇ ಮಿತ್ತಗಲ ಮಸಾಲನ ಪಾಡ್ಗ 2 ಸೈಡೆಲ್ಲ ಕರೆಕ್ಟಾದ ಮಸಾಲ ಕೋಟಾವಡು ಮುಚ್ಚಳ ಮುಚ್ಚುದು 2 ಮಿನಿಟ್ ಒಂದೇನ ಮೀಡಿಯಮ್ ಫ್ಲೇಮೋಡು ಎಂಕಲು ಬೇಯ್ಪಾಗ ದಯಪಂಡ ಬಂಗಡೆ ಮೀನು ಕೋರಿಡ್ದು ಬೇಗ ಬೇಯ್ಪುಂಡು 2 ಮಿನಿಟ್ ಯಾವು 2 ಮಿನಿಟ್ ಬೊಕ್ಕ ಒಂದೇನು ಯಾನು ಮೆಲ್ಲ ಮೂತು ಪಾಡ್ವೆ ಮಾತ ಮೀನೆಲ್ಲ ತಿರ್ಗಾದ ಪಾಡ್ದು ಕೂಡೋರ ಮುಚ್ಚಳ ಮುಚ್ಚುದು ಒಂಜಿ 2 ಮಿನಿಟ್ ಒಂದೇನು ಎಂಕಲ ಬೇಯ್ಪಾವಡು ಈ ಕೈಪು ಮಗು ಬೆಚ್ಚ ನುಪ್ಪು ಗಂಜಿ ಇತ್ತ ಒಟ್ಟುಗ್ಲ ನಿಗಲು ಒಂದೇನು ಟೇಸ್ಟ್ ಮಲ್ತೊಂಡಲಿ ಮಧ್ಯಾಹ್ನ ಉಣಸಗು ಇಂಚ ಬೆಚ್ಚ ಬೆಚ್ಚ ಮೀನ್ದ ಕೈಪಿತ್ತಡ ಒಂಜಿ ಖರ ನುಪ್ಪುಲ ಖಾಲಿ ಆಪುಂಡು ಈ ರೆಸಿಪಿ ನಿಗಲೆ ಇಷ್ಟ ಅಂಡ ಟ್ರೈ ಮಲ್ತಿ ಬೊಕ ಇಂಚ ಅಂಡ ಪಡದ ಎಂಕ ತೆರಿಪಾರೆ ಮಾತ್ರ ಮದ ಪೋಡ್ಚಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.